ಏರ್ ಪೂರ ಫಸ್ಟ್ ಟೈಮ್ ತೂವೊಂದುಲ್ಲೆರ್ ಲೈಕ್ ಬೊಕ ಸಬ್ಸ್ಕ್ರೈಬ್ ಮನ್ಪು. ಹಾಯ್, ಎಂಚ ಉಲ್ಲೆರ್ ಮಾತೆರ್ಲ? ನೀ ನಿದಾನ ಮನ್ಪುನು ಎನ್ನೊಂದುಲ್ಲೆ. ಹಾಂ, ಕಾಂಡೆ ತಿಂಡಿಗ್ ಬಜಿಲ್ ಮಂತಿತ್ತೆ. ಬಜಿಲ್ ಪೂರ ತಿಂದು ದಾಂಡ್ ಇತ್ತೆ ಮಧ್ಯಾಹ್ನದ ಅಟ್ಟಿಲ್ ಶುರು ಆವೊಡುತ್ತಾ. ಅಂಚೆನ ನುಂಗೆಲ್ ಮೀನು ಮನ್ಪುಗ ಪಂದ್ ಬೆಚ್ಚ ನೀರಿಗೆ ನುಂಗೆಲ್ ಮೀನು ಮನ್ ಪಾಡ್ದೀತೆ. ನುಂಗೆಲ್ ಮೀನ್ಲ ಬೀನ್ಸ್ಲ, ಬೀನ್ಸ್ದ ಬಿತ್ತು ಬರ್ಪುಂಡತ್ತೆ, ಐನ್ ಪಾಡ್ದು ಮನ್ಪುನ ಭಾರಿ ಶೋಕ್ ಅಪ್ಪುಂಡು. ಎಂಕ್ ಇಷ್ಟ. ಮಸ್ತ್ ಸಮಯ ನುಂಗೆಲ್ ಮೀನು ಮನ್ಪಂದೆ. ಇತ್ತೆ ಲಾಕ್ಡೌನ್ ಲಾಕ್ಡೌನ್ ಆಯ್ನ ಇಂಚನೆ ಎನ್ನಡ್ ನುಂಗೆಲ್ ಮೀನು ಒಂಜಿ ಮನ್ಪುಗ ಪಂದ್. ಅಂಚ ಏನಾಯ್ತೆ, ನುಂಗೆಲ್ ಮೀನು ಪಾಡ್ದೀತೆ ನೀರಿಗೆ, ಚಟ್ ಮನ್ಪೊಡು. ಫ್ರೆಶ್ ಮೀನ್ಲ ಬರೋಂದಿಜ್ಜಿ ಮಾರ್ಕೆಟ್ ಆತು. ಅಂಚ ಅದು ನುಂಗೆಲ್ ಮೀನು ಮನ್ಪುಗ. ಎಂಕ್ ಮಸ್ತ್ ಇಷ್ಟ ನುಂಗೆಲ್ ಮೀನ್ಲ ಪುಂಡಿಲ ತಿನ್ಪಿನ ಪಂಡ. ಅಂಚ ಅವೇ ಮನ್ಪುಗ ಪಂದ್. ಎಂಚ ಮನ್ಪುನು ಪಂದ್ ಎಂತ ತೋಜಾದ್ ಕೊರ್ಪೆ. ಟ್ರೈ ಮನ್ಪಿ ಮಾತೆರ್ಲ, ಈಸಿ. ನೆಕ್ಕಿತ್ತೆ ಮಸಾಲ ಪಂಡ 2 ಸ್ಪೂನ್ ಕೊತ್ತಂಬರಿ, ಒಂಜಿ ಮೂಜಿ ಬೆಳ್ಳುಳ್ಳಿ, ಜೀರಿಗೆ, ಮೆಂತೆ ಚೂರು, ಒಂಜಿ ರಡ್ಡ್ ಕೆಂಪು ಮುಂಚಿ. ಒಂದು ಇದು ಪಾಡ್ದು ಡ್ರೈ ರೋಸ್ಟ್ ಮನ್ಪುಲೆ. ದಾದಾ? ಕೋಲ್ಡ್ ನೀರು ಕೊರ್ಪೆತ್ತೆ ಪಿಂಕನ್ ಮಿತ್ತು. ಕೋಲ್ಡ್ ನೀರು, ಶೀತ ಆತಂಡ ಕೋಲ್ಡ್ ನೀರು ಹೊಡೆದ. ಈಗ ಬಿಸ್ಕೆಟ್ ಬೇಡ. ಕೋಲ್ಡ್ ನೀರು ಇಜ್ಜಿ, ಒಂದು ಕೋಲ್ಡ್ ನೀರು ದಿಕ್ಕಿಜ್ಜಿ. ಪುಲೆ ಪುಲೆ ಗುಬ್ಲೆ ಪಿದೆ ಅಂದಪ್ಪು ಪಿದೆ ಪುಲೆ ಗುಬ್ಲೆ ಪುಲೆ. Go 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 go. ಇಂಜಿನ್ ಪೂರ ಡ್ರೈ ರೋಸ್ಟ್ ಮಂತೊಲ್ಲೆ. ದಾದ ಆಯಿಲ್ ದಾದ ಪಾಡ್ನ ಬೊಚ್ಚಿ. ಅವು ಪೂರ ರೋಸ್ಟ್ ಆಯ್ಬೊಕ್ಕ ಒಂಜಿ ಮಿಕ್ಸಿಗೆ ಒಂಜಿ ಅರ್ಧ ಕಪ್ದ ತಾರೈ, ನೀರುಳ್ಳಿ ಬೊಕ್ಕ ಒಂದೆನ್ ಪೂರ ಪಾಡ್ದು ಪೇಸ್ಟ್ ಮಂತೊಲ್ಲೆ. ಇತ್ತಿತ್ತಲೆ ಯಾನ್ ಎಣ್ಣೆಗೆ ಜಿಂಜರ್ ತಾರಾಯ್ದ ಎಣ್ಣೆ ಇತ್ತಂಡ ಓ ಅಂಡಲ ಎಣ್ಣೆ ಯೂಸ್ ಮನ್ಪೊಲಿ. ಐಕ್ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್, ಒಂಜಿ ನೀರುಳ್ಳಿ ಬೊಕ್ಕ ಒಂಜಿ ಟೊಮೆಟೊ ಪಾಡ್ದು ಮಸ್ತ್ ಫ್ರೈ ಮನ್ಪೊಡು. ಉಂದೆನ್ ಒಂಟೈಪ್ ಗೋಲ್ಡನ್ ಕಲರ್ ಬರ್ಪುಂಡತೆ, ಆಡೆ ಮುಟ್ಟ ಫ್ರೈ ಮನ್ಪಿ. ಅವು ಪೂರ ಫ್ರೈ ಆಗುಕ ಕಡೆದಿನ ಮಸಾಲ ಪಾಡ್ದು ಪಾಡ್ನ. ಅಯ್ಯೋ, ಲಾಕ್ಡೌನ್ ಅಂಚಿ ಯಾಪ ಮುಗಿತ್ಕೊಂಡು ಈಗತ್ತು ಬೋರ್ ಪತ್ತು ಪೋತುಂಡು. ಓಡೆಲ್ಲ ಪೋಯೆರೆ ಇಜ್ಜಿ. ಕೆಲವು ಸಾಮಾನು ಪೂರ ನೋಡು ಪೋಯರೆಲ್ಲ ಪೋಡ್ಗೆ ಇಜ್ಜಂದಲ ಆಪುಜಿ. ಅಂಚ ಆತಂಡ್ ಇತ್ತೆ ಮಾತೆರ್ನಲ ಇಂಚನೆ ಅವಸ್ಥೆ ಉಂಡು. ಒಂದು ಒತ್ತಿನ ಅತ್ತ ಲಾಕ್ಡೌನ್ ಯಾಪ ಮುಗಿತ್ಕೊಂಡು ಕಂಟಿನ್ಯೂ ಆಪುಂಡು ಪನೊಂದುಲ್ಲೆರ್ ನ್ಯೂಸ್. ನ್ಯೂಸ್ ತೂಂಡಂತೂ ಮನಸ್ಸೇ ಸೇರುಜಿ, ಅಂಚ ಆತಂಡ್. ದಾದ ಮನ್ಪುನು? ನನಂಚ ದಾದ ವಿಷಯ ಗೊತ್ತುಂಡ? ನಮನ ಏನು ಗೊತ್ತಿಜ್ಜಿ, ನಮನ ಬೇಲೆದಲ್ಪ ಪನ್ನಿ. ದಾದ ಪಂಡ, ಅಕ್ಲೆ ಇಲ್ಲ ಅಡುಗೆ ಒಂಜಿ ಪುಚ್ಚೆ ಪುಚ್ಚೆ ಕಿನ್ನಿ ಪಾಂಡಗೆ ಕಿನ್ನಿ ನಾಲ ಪಾಂಡ ಪಂಡಲ ಸೇಮ್ ಕಲರ್ಗೆ ಪಂಡ ಒಂಚೂರ್ಲ ಚೇಂಜಸ್ ಇಜ್ಜಿಗೆ, ಸೇಮ್ ಉಂಡೊಂದು. ಐಕ್ ನಮನ ಪೋಕ್ರಿನ ಸುರಾಜ್ ಇತ್ತಾನೆ, ಇಂಕೊಂಜಿ ಬೋಡು ಯಾನ್ ಇಂಚಿನ ಪಂಡೆ ಆಯಡ, ಏಕೆ ನಮಕ್ಲ ಬೋಡು ಕನೆರ ಪನ್ಪರ ಪ್ಲೀಸ್ ಪನೊಂದಿತ್ತೆ. ಅವು ಜೋಕ್ಲೆ ಪೂರ ಎಡ್ಡೆ ಅತ್ತೆ ಪುಚ್ಚೆ. ಆಯ್ತಾ, ರೋಮ ವನಸ್ಸಿಗೆ ಜೋಕ್ಲೆನ ಸೇರ್ಂಡತೆ ವೀಸಿಂಗ್ ಬೊಕ ತೆಮ್ಮ ಪೂರ ಶುರು ಆಪುಂಡು. ಐಕೆ ಜೋಕ್ಲೆ ಪೂರ ಉಲ್ಲೆರ್ ಪುಚ್ಚೆದ ಕೈತಲ್ ಜಾಸ್ತಿ. ತೂಲೆ, ನಮ್ಮನೆಲ್ಲ ಒಂಜಿ ಅಜ್ಜೆರ್ ಬೈದೆರ್. ದೊಣ್ಣೆ ಪತ್ತೊಂದು ದೊಣ್ಣೆ ಅಜ್ಜ ಬೈದೆರ್. ಬೊಕ ಸ್ಪೈಡರ್ ಮ್ಯಾನ ಬೊಕ ಬಾಬು ಶೆಟ್ಟಿ ಬೈದೆರ್. ಬಾಬು ಶೆಟ್ಟಿ, ನೀ ದಾದ ತಿಂದಾರಪ್ಪ ಇರ? ಹ್ಞೂ, ಒನಸ ಒನಸಗೆ ಟೈಮ್ ಉಂಡು. ನನ್ನ ಲಾವ ಒಂದು ಉಂಡಾತ. ಚೀ, ಹೆಂಗೆ ಪೂರ ಬಾಯ್ ಪಾಡ್ರೆ ಬಲ್ಲೆ ಅಪ್ಪೋ ಆಯಪ್ಪ ಉಂಡ್ಬೋಕ. ಹಾಂ. ಒಂದು ಬಾಬುನ ಟೀತ್ ಪೂರ ಕಾಟ್ ಕಾಟ್ ಹಾಕೊಂಡು ತುಲೆ ಈತ ರೋಸ್ಟ್ ಆಯ್ ಬೊಕ್ಕ ಎಂಕಲ ಒಂದು ಮಂತಿನ ಎಂಕಲ ಬೇಪಾದಿತ್ತಿನ ಕಡಲೆ ಉಂಡು ಐನ ಕೆಪ್ಪಾಡೋಡು ತುಲೆ ಬೀನ್ಸ್ ದೊಂದು ನೆನ್ಪಾಡ್ಲೆ ಟೇಸ್ಟ್ ಅಪ್ಪ ಮಂಗಲ್ ಮೀನಾಗ ಒಂಚೂರು ಕೊದಿ ಬೊಕ್ಕ ಕಡೆ ದಿನ ಮಸಾಲ ಪಾಡೋಣ ನೆಕ್ ಕೈತ್ ಪೇಸ್ಟ್ ಮಂತಿಪ್ಪಾಡ ಐನ ಚೂರು ಕೊದಿ ಬೊಕ್ಕ ಪಾಡ್ನ. Matching matching. ಅವು ಕಲ್ಯಾಣ ಕಲ್ಲೆ ಹಾಕಿನ ಮೂಲು ಅವಳು ಅಂದ ಅಂಬಾಗ ಕಲ್ಲು ಹಾಕಿ ಮಾಮ. ಗೊಬ್ಬಲ. ಗಲ್ಲಿ ಬಿದ್ದು. ಗಲ್ಲಿ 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 ಎನ್ನ ಗಲ್ಲಿ. ಗಲ್ಲಿ ಬಿದ್ದು. ನನ್ನ ತಲೆ ಇತ್ತು ಕೊದಿಯರ ಸುರು ಅನ್ನಾಗ ಒಂಚೂರು ದಪ್ಪಡೆಪ್ಪಡು ಮಸ್ತ್ ನೀರು ಮನ್ಪೆರ ಪೋಡ್ಚಿ. ನೆಕ್ಸ್ಟ್ ಐಕ್ ನುಂಗೆಲ್ ಮೀನನ್ನು ಆ್ಯಡ್ ಮನ್ಪೊಡು. ಯಾನಕ್ಕೆ ಅರೆಪ್ಪುಗ್ ದಾದಲ ಸಾಲ್ಟ್ ದಾಲ ಪಾಡ್ದಿಜಿ. ನುಂಗೆಲ್ ಮೀನಿಗೆ ಒಂಚೂರು ಸಾಲ್ಟ್ ಅವೇ ಇಂಚಂದ್ ಗೊತ್ತಾಪುಜಿ. ಐಕ್ ಲಾಸ್ಟಿಗೆ ಪಾಡ್ಲೆ ದಯಪಂಡ ಮೀನಡೆ ಮಸ್ತ್ ಸಾಲ್ಟ್ ಇಪ್ಪುಂಡು. ಅಂಚಾದ ಇಂಕ ಲಾಸ್ಟಿಗೆ ಟೇಸ್ಟ್ ತೂದು ಪಾಡ್ನ ಎಡ್ಡೆ. ಫಸ್ಟಿಗೆ ಪಾಡ್ನ ನುಂಗೆಲ್ ಮೀನಡ್ ಮೀನು ಜಾಸ್ತಿ ಸಾಲ್ಟ್ ಇತ್ತಂಡ ಕಚ್ಪುಲ ಮಸ್ತ್ ಸಾಲ್ಟ್ ಹಾಕೊಂಡು. ಅಂಚಾದ ಚೂರು ಬುಕ್ಕ ಪಾಡ್ನನೇ ಎಡ್ಡೆ. ಈತ್ ಕೊದಿನಾಗ ಪಾಡ್ಲೆ. ಚಲೋ ಅಡ್ಡ ಹಾಕೊಂಡು ಮಸ್ತ್ ಪುಂಡಿಗಂತೂ ಭಾರಿ ಟೇಸ್ಟ್ ಹಾಕೊಂಡು. ಮೋಸ್ಟ್ಲಿ ಎಲ್ಲ ಇಲ್ಲ ಕ್ಯಾಂಡಿ ತಿಂಡಿಗೆ ಪುಣ್ಯ ಮಂತ ತಿನ್ಬಿಟ್ಟೆ. ಚಲೋ ಆಂಡ್ ನನ್ನ ನನ್ನ ಉಪ್ಪು ಬಡಣ ಗರಂ ಮಸಾಲ ಎಲ್ಲ ಪಾಡಲು ಆಪ್ಷನ್ ಅಲ್ಲ. ಕೆಲವರಿಗೆ ಗರಂ ಮಸಾಲ ಅತಿ ಇಷ್ಟ ಆಪುಜಿ ಪಂಡ ಬೊಡ್ಚಿ ಜನ ಪಾಡ್ನ ಒಂಚೂರು ಟೇಸ್ಟ್ ಹಾಕೊಂಡು. ಆಂಡ್ ನನ್ನ ನುಂಗೆಲ್ ಮಿಂದ ಸಾರು. ಹಾಯ್ ಅಪ್ಪು, ವನಶಂಡ ದದು ತಿಂದರ. ಹ್ಞೂ ಮುಂದೆ ಹೇಗಿತ್ತೆ ಸ್ಟೈಲ್ ಹಾಕು ನೀರು. ಹ್ಞೂ ಗಾಳಿ. ಗಾಳಿಗ ಒಂಜಿ ಐಸ್ ಕ್ರೀಮ್ ಇತ್ತು ನೆಡ್ಡೆ ಆತು ತೆಪ್ಪು. ಈತ್ ಕೆಲಸ ಮನ್ಪುವರ ಪೈರ್ ಬಯ್ಯಾಂಡ್ ನನ ಎಂಕುಲು ಒಂಚೂರು ಪೇರ್ ದೊತ್ತೊನು ಅಮೂಲು. ಅಂಚ ಪೇರ್ದ can ಉಂಡು ದೀದ್ ಬರೋಣತ್ತೆ ಅವಳು. ಅವ್ರೊಂಜಿ ಆಂಟಿ ಬರ್ಪೇರು, ಅವ್ಲು ದೀದ್ ಎಂಕ್ಲೆಗ್ ಪೋಪೇರು. ಬಾಲೆಗೋಸ್ಕರ ಪ್ಯೂರ್ ಪೇರ್ ಪಂದ್ ಊರುಡು ಪೂರ ಪೆತ್ತದ ಪೀರು ತೆಕ್ಕೊಂಡು ಪ್ಯೂರ್. ಅಂಚ ಅದು ಮೂಲೆ ದೊತ್ತೊಂಡು ಎಡ್ಡೆ ದಪ್ಪ ಉಂಡು ಪೇರ್ಲ. ಎಡ್ಡೆ ಆಪುಂಡು, ಟೇಸ್ಟಿ ಆಪುಂಡು ಊದ ಪೇರು. ಹೆಲ್ದಿಲ, ನೋ ಕೆಮಿಕಲ್ಸ್. ಒಂದು ಐತ ಜಾಗ ಮುಲೆ ದಿಂಡ ಆಂಟಿ ಮೂಲೆ ಬತ್ತದ ಒಲೆ ಪೇರ್ ದೀದ್ ಪೋಪೇರು. ನೀ ಫುಲ್ ಮುಗಾಲ ಆತಣು. ಫುಲ್ ಸೆಕೆ ಪಂಡ ಸೆಕೆ ಒಂಥರ ಕೊಲ್ಲರ ದಾದಲ ಆವೊಂದಿಜ್ಜಿ. ಇಂಚನೆ ವಾಕ್ ಮಂತೊಂದು ಇತ್ತನ ಒಂಚೂರು ತಂಪು ಗಾಳಿ ಬರ್ಪುಂಡು. ಅಂಚಾದ ಯಾನ್ ಬತ್ತ ಇತ್ತು. ಅದೇ ಈಗ ಎಲ್ಲ ಫ್ರೆಂಡ್ಸ್ ಇಜ್ಜಿ. ಅಂಚ ಕೋರಿಲ್ ಪೂರ ಅರ್ನ ಫ್ರೆಂಡ್. ಅವ್ರ ಕೋರಿ ದೊಟ್ಟಿಗೆ ಪಾತೆರೊಂದು ಟೈಮ್ ಪಾಸ್ ಮನ್ಪುವೆರ್. ಅದೇ ಅಪ್ಪು ಕೋರಿಲ್ ಪೂರ ಮಿತ್ ಬಾಬು ದಾದ ಓಡ್ಸಾವ್ಜರು. ತುಲೆ ನಮ್ಮನ ಅಪ್ಪು ಓಡೆಗೆ ಒಲೆ ತಂಪು ಒಂದಿಲ್ಲ ಮಮ್ಮನ ಓಡೆಗಂದು ಎಂಕಲ ಗೊತ್ತಿಜ್ಜಿ. ಒಂದು ಏನು ಫಸ್ಟ್ ಟೈಮ್ ಬರ್ತೀನಿ ಅಂದಿರ್ತಲೆ. ಕಾಡುದಲ್ಲ ಕೊಂಡು ಕಾಡಗ್ಲೆ ತಂಪೊಪಿನಪ್ಪ. ಒಂದು ಪೂರ ಟೈಗರ್ ಉಂಡದಾನೆ. ಟೈಗರ್ ಟೈಗರ್ ಪೂರ ಏನಂತ ತಿಂದಣ. ಹಾಂ ಹ್ಞೂ ಟಾಮಿ ಇತ್ತಣ ಬಲ್ಪುಣ ಆತ ಇಂಕ್ಲನ್ ಬಿಡ್ದು ಟಾಮಿ ಬಲ್ಪುಣ್ ಯಾವ ಬಲೆ ಕಾಡ್ದಲ್ಲ ಕೊಂಡು ಬಡ್ಚಿ. ಕಾಡು ಕಾಡು ಕಾಡು. ವಾವ್. ವಾವ್, ಎಷ್ಟು ಶೋಕುಂಡತೆಪ್ಪು ಇಂಚ ಕೈತಲ್ ಪುಡ್ಚಂಚಿ. ಒಂದು ಗದ್ದೆದ ಲೆಕ್ಕ ತೂಜುಂಡು. ಗದ್ದೆ ಇತ್ತು, ಫುಲ್ ನೀರು ಬೋಂಡ ಫುಲ್ ಉಲಾಯ ಪೋಪ. ಪಿಜಿನಾ? ಬಲೆ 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 ಬಲೆ. ಉಂತಿ ಅಂಚ ಮ್ಯಾಗಿ ತಿನ್ಕಂದು ಮನಸ್ಸಾಂಡ್. ಒಂಚ ಮ್ಯಾಗಿ ಮನ್ಪೆರ ಪಿದಡಿ. ಏನು ಚೂರು ಸ್ಪೆಷಲ್ ಅದು. ಒಂಜಿ ಬಾಣಲೆಗೆ ಒಂಚೂರು ಎಣ್ಣೆ ಪಾಡ್ಲೆ. ಹೂವು ಅಂಡಲ ಎಣ್ಣೆ ಓಕೆ. ನಾನು ತರೆದೆಣ್ಣೆ ಪಾಡಿ ಕಿತ್ತ ಟೊಮೆಟೊ, ನೀರುಳ್ಳಿ, ಬೇಸೊಪ್ಪು ಪೂರ ಪಾಡ್ದು ಚೂರು ಫ್ರೈ ಮಲ್ಪು. ಇಂಚ ಫುಲ್ ಒಂದು ಟೈಪ್ ಫ್ರೈ ಆವಡು. ಖಾಲಿ ಆಯಿಲ್ ನೆಕ್ಸ್ಟ್ ನೆಕ್ ನೀರು ಪಾಡ್ದು, ಮ್ಯಾಗಿ ಪಾಡ್ದು, ಒಂಜಿ ತೆತ್ತಿಲ ಪಾಡ್ನ ಮಸ್ತ್ ಶೋಕಡ್ ಮ್ಯಾಗಿ ಆಪುಂಡು. ಟ್ರೈ ಮನ್ಪಿ ಮಾತೆರ್ಲ. ಮತ್ತು ಯಾನ್ ನೆಕ್ ನೀರು ಪಾಡಿಯೆ ಏತ್ ಬೋಡಾತು. ನನ ಮ್ಯಾಗಿ ಪಾಡ್ವೆ. ಯಾನಿತ್ತೆ ತುಲೆ ಒಂಜಿ ತೆತ್ತಿ ಪಾಡಿಯೆ. ಐಕ್ ಸರಿ ಕೊದಿಯೊಂದು ಪುನಗನೆ ತೆತ್ತಿ ಪಾಡಿ ಕೂಡಲೇ ಇಂಚ ಮಿಕ್ಸ್ ಮನ್ಪೊಡು. ಅಪಗ ಮಸ್ತ್ ಟೇಸ್ಟಿ ಆಪುಂಡು. ನಾವು ಒಂದು ಬೈದೊಂಡಿತ್ತೆ ಮ್ಯಾಗಿ. ಟ್ರೈ ಮನ್ಪಿ. ಮ್ಯಾಗಿ ರೆಡಿ ಆಂಡ್. ಎಂಕೊಂಜಿ ಬಾವು ಬಂಜಿ. ಎಂಕ್ಲ ಭಾರಿ ಇಷ್ಟ ಮ್ಯಾಗಿ ಪಂಡ. ಒಂದು ಟೇಸ್ಟ್ ಆಪುಂಡು ಹೆಚ್ಚ ಗೊತ್ತಿಜ್ಜಿ. ಎಂಕ್ ಸ್ಪೆಷಲ್ ಮಲ್ತಿನಂತ ಇಷ್ಟ ಈಗ ಮ್ಯಾಗಿ ಪಂಡನೇ ಇಷ್ಟ. ಟ್ರೈ ಮನ್ಪಿ ಮಾತೆರ್ಲ. ಮ್ಯಾಗಿಡ ಮಸ್ತ್ ವೆರೈಟಿದ ಲೆಕ್ಕ ಮನ್ಪೆರ ಆಪುಂಡು. ಐಟ್ ಉಂದುಲ ಒಂಜಿ. ಟ್ರೈ ಮನ್ಪಿ. ಒಂದು ಫ್ಲವರ್ ತುಲೆ. ಮೋಸ್ಟ್ಲಿ ಇಂದಕ್ಕೆ ಮೇ ಫ್ಲವರ್ ಅಂಚದ ಅದನ್ನು ಪನ್ಪೇರು. ಮಸ್ತ್ ಆಪುಂಡು ಶೋಕು ತೂಯೆರೆ.